ಮುಂಡಿತ್ತಾಯ ಪನ್ಪಿನ ಚಿತ್ತನ ಆ ಪದತ ಅರ್ಥದ ಮುಂಡಿತ್ತಾಯ ಬಣ್ಣಗ ಈಶ್ವರ ದೇವನ ನೆಟ್ಟು ಅಕುಲು ಧರ್ಮ ರಕ್ಷಣೆ ಮಲ್ಪ ಬಣ್ಣಗ ಈಶ್ವರ ದೇವನ ಮುಂಡೋಡು ಪುಟ್ಟಿನಾಯೇ ಅಯೇ ಈ ಒಂಜಿ ಮಣ್ಣುಡು ಅವೇತು ಸೀಕ ಸಂಕಟಗಳು ಮುಲ್ತ ಮಣ್ಣು ಮರ್ದಾತನಿಗೆ ಅಂದು ಅದು ಇತ್ತರ ನಡಪು ನಾವು ಮಣ್ಣೆ ಮುಲ್ತ ಮಣ್ಣೇ ಮದ್ದು ಆಯ್ ಪನ್ಪಿಲ್ಲ ಅಂಚೇನೆ ಎನ್ನ ಗಂಧ ಪಾಟ್ ಜಡ್ಡಲ ಅವು ಎನ್ನ ಮಣ್ಣು ಪಾಡೊಂದು ಪೋಲಿ ದುಂಬು ಕೊಡಿಯನು ಕೊಡಿಯವನು ಕೊಡಿಯ ದಾಯಿಬಕ್ಕ ಜೋಕುಲ್ನ ಒಂಜಿ ಕಂಚಿಲ್ದ ಬಲಿ ಕಂಚಿಲ್ದ ಬಲಿ ಬಣ್ಣಕ ಜೋಕುಲಿಗೆ ಇಂಚಿನಾಂಡಲ ಒಂಜಿ ಯೋಗ ಯೋಜಿನ ಬಣ್ಣಗ ಐನ್ ಒಂಜಿ ನೆನೆಪುನು ಇಲ್ಲದಕುಲು ಇಂಚಿನ ಎಂದು ಬತ್ತಂದು ಎಂಕುಲೊಂಜಿ ಬಾಲಿನೊಂಜಿ ಕಂಚಿಲ್ ಕೊಯ್ಪ ಅಂದು. ನಮ್ಮ ಬಂಡಿದ ಪೊರ್ತೋಡು ಆ ಜಾತ್ರೆದ ಪೊರ್ತೋಡು ಮುಲ್ಪ ಕೊಡಿಮರತ ಕೈತಲ್ ಒಂಜಿ ಆ ಮೂರ್ತಿ ಎಂದು ಇದುಪ್ಪುವಾರ್ ನಿಕುಲು ಫಾತಿಮಾ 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 ಆ ಫಾತಿಮಾ ಪನ್ಪಿನ ಚಿತ್ರ ಮುಸ್ಲಿಂ ಸಮುದಾಯದ ಒಂಜಿ ಆ ಪೊಂಜೋಗ್ಲ ಈ ಒಂಜಿ ದೈವಸ್ಥಾನಗ್ಲ ದಾದ ಒಂಜಿ ಆ ಸಂಬಂಧ ಬಂದು ಬೊಲ್ಲ ಕೋಗಿ ಅದು ಅವನು ಹೋದು ಕೆಲೆತ್ತಿಗೆ ಕೆಲೆ ಪುನಕ ಪೊಂಜೋ ನಿಮಾಜಿ ಮಲ್ಪಾಗ ಸುದ್ದಿಗೆ ಪೋ. ನಮಸ್ಕಾರ ಸೊಲ್ಮೆ ತೋಂದು ಚಿತ್ರ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆ ನೀ ಪೊರ್ತುಡು ಎಂಗುಲು ಸಂದಾಯ್ತು ಅಂತಂದಲ್ಲ. ನಮ್ಮ ತುಳುವ ನಾಡಿದ ವಿಶೇಷತೆ ಇತ್ತ ಒಟ್ಟಿಗೆ ವಾಂಡಲ ವಿಚಾರಲು ಕಾರಣಿಕದ ಜಾಗೆ ಅತ್ತನಾಂಡ ಮಧ್ಯ ಒಂದು ಪುನಃ ಆಚರಣೆ ಎರಾಂಡಲ ನಮ್ಮ ಉರುಡು ಸಾಧನೆ ಮಲ್ತೊಂದುಲ್ಲೆ ಪಂದಿತ್ತನಾಂಡ ಆ ಸಾಧಕನು ಆ ಪ್ರತಿಭೆಯನ್ನು ನಿಕ್ಲೆಗೆ ಆ ತೊಷ್ಪವನ ಚಿತ್ರ ಎಲ್ಲಿಯ ಪ್ರಯತ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಎಂಕುಲು ಮಲ್ತೊಂದುಲ್ಲ. ಅಂಚಾದು ಇನಿ ಎಂಕುಲು ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಬೈದಿನಿ ಪರಮ ಪವಿತ್ರವಾಣಿ ಚಿತ್ರನ ಜಾಗೆ ದಾದಂಡು ತೂಲೆ ಮುಲ್ತ ಮರ್ದೆ ಮಣ್ಣು ಪನ್ಪಿನ ಚಿತ್ರ ಪುದರ್ ಪುಗಾರ್ತಿನ ಪಡೆಯನ ಚಿತ್ರನ ಜಾಗೆ ಗುರುಪುರ ಮೂಳೂರು ಮುಂಡಿತ್ತಾಯ ವೈದ್ಯನಾಥ ಕ್ಷೇತ್ರ ಇಂಕುಲು ಆ ಬೈದೈನಿ. ಅಂಚಾದೆ ಮುಲ್ತ ಕಾರ್ಣಿಕದ ಕಥೆದಾದ ಮುಲ್ಪದ ಆ ದೈವದ ಆ ಒಂದು ಶಕ್ತಿದಾದ నేను ಮಾತೆಲ್ಲ ನಮಕ್ ಏನೊಂದು ಬರ್ಕ ಬಲೆ ಇನಿ ಗುರುಪುರ ಮೂಳೂರು ಮುಂಡಿತ್ತಾಯ ವೈದ್ಯನಾಥ ಕ್ಷೇತ್ರಗೂ ಪೋಕ ಕಣ್ಣು ದಿಂಚಾಕ. ಪಂಚವರ್ಣದ ಮಣ್ಣು ನಾಗನಡೆ ಸರ್ಪಜಡೆ ಬಲಿಪ ಬಾಯ್ದ ಕಣ್ಣು ಅಂಚಿತ್ತಿನ ಪರಮ ಪವಿತ್ರವಾಣಿಚ್ಯದ ನಾಡು ಅವು ಪಂದು ಕೇಂಡ ಅವು ನಮ್ಮ ತುಳುವ ನಾಡಿಗೆ. ಅಂಚಾದು ತುಳುನಾಡು ಇತ್ತು ಶ್ರೀಮಂತವಾದುಂಡು ಅತ್ತ ನಾಡು ತುಳುನಾಡಿಗೆ ಒವೇ ರೀತಿಯ ತೊಂದರೆ ಅವಂಥದ್ದು ಆಪತ್ತು ಬರಂದಿಪ್ಪರ ಕಾರಣ ಇರಪ್ಪ ಕೆನಗ ನಮ್ಮ ನಮ್ಮನ್ನು ಚಿತ್ತಿನ ಆ ದೈವಾರಾಧನೆ ಪಂಡ ತಪ್ಪ ಒಂದು ಇನ್ನು ಕಾನಗ ನಮ್ಮ ತುಳುನಾಡಿನ ಮಸ್ತ್ ಆ ದೈವನ ಕ್ಷೇತ್ರ ನಮ್ಮ ಮಾತಿರಲು ಭೇಟಿ ಕೊರ್ಪ. ಅಂಚಾದು ಇನಿ ಅಂಕುಲು ಬೈದಿನ ಚಿತ್ರ ಕ್ಷೇತ್ರವು ಪಂದು ಕೆನಗ ನಮ್ಮ ಗುರುಪುರದ ಮೂಳೂರು ಮುಂಡಿತ್ತಾಯ ವೈದ್ಯನಾಥ ಕ್ಷೇತ್ರ ಮುಲ್ಪದ ಮಣ್ಣೇ ಪ್ರಸಾದ ಪನ್ಪಿನ ಚಿತ್ತನ ಪುರಾಪು ಪುಗಾರ್ತೆ ಉಪ್ಪುನ ಚಿತ್ರ ಕ್ಷೇತ್ರಗೆ ಎಂಕುಲು ಬೈದ. ಅಂಚಾದು ಈ ಕ್ಷೇತ್ರದ ಕಥೆದಾದ ಈ ಮಣ್ಣದ ಕಾರಣಿಕದಾದ ನಿನ್ನ ಮಾತೆಲ್ಲ ನಮ್ಮ ಮುಲ್ತ ಆಡಳಿತದ ವರ್ಗದಾರ ಪುನ ಚಿತ್ತನ ಪುರಂದರ ಮಲ್ಯಡ ನಮ್ಮ ಕೇನೊಂದು ಬರ್ಕ ಪುರಂದರ ಮಲ್ಯನ್ನ ಸುರುಕಾದಿರೆಗೆ ಉಡಲು ದಿಂಜಿನ ನಮಸ್ಕಾರ. ತುಲೆ ಬಾಕಿದ ಮತ್ತೆ ಎಂಕುಲು ಕ್ಷೇತ್ರ ತುನಗ ಖಾಲಿ ವೈದ್ಯನಾಥ ಕ್ಷೇತ್ರ ಪನ್ಪಿನ ಚಿತ್ರ ಪುರಾಪುನ ಮತ್ತು ಒಂದು ಪಾಂಡ ಮುಲ್ಪ ಮೂಳೂರು ಮುಂಡಿತ್ತಾಯ ವೈದ್ಯನಾಥ ಕ್ಷೇತ್ರ ಪನ್ಪಿನ ಚಿತ್ತನ ಪುದರ್ ಪುಗಾರ್ತೆ ಉಂಡು. ಈ ಮೂಳೂರು ಮುಂಡಿತ್ತಾಯ ಪನ್ಪಿನ ಚಿತ್ತನ ಅವನ ಪುದರ್ ಬರ ಕಾರಣದಾದ ಪುರಂದರ ಬಣ್ಣ ನಮ್ಮ ಗುಂಪುಗಳು ಮೂಜಿ ಊರಿಗೆ ದುಂಬು ಮೂಜಿ ಊರು ಸೇರಿದು ಒಂಜಿ ಮೂಳು ಊರು ಪನ್ಪಿನ ಮೂಜಿ ಊರು ಒಂಜಿ ಮಲ್ತು ಮೂಳು ಊರು ಒಂದು ಅಂಚ ಮೂಳು ಊರು ಬಣ್ಣ ಮೂಳು ಊರಿಗೆ ಒಂಜಿ ಆಯ ಅಧಿಪತಿ ಅಂಚ ಮೂಳೂರು ಮುಂಡಿತ್ತಾಯ ಎಂದಾಯನ ಮುಂಡಿತ್ತಾಯ ಪನ್ಪಿನ ಚಿತ್ತನ ಆ ಪದತ ಅರ್ಥದ ಮುಂಡಿತ್ತಾಯ ಬಣ್ಣಗ ಈಶ್ವರ ದೇವನ ನೆಟ್ಟು ಅಕುಲು ಧರ್ಮ ರಕ್ಷಣೆ ಮಲ್ಪ ಬಣ್ಣಗ ಈಶ್ವರ ದೇವನ ಮುಂಡೋಡು ಪುಟ್ಟಿನಾಯೇ ಅಯೇ ಒಂಜಿ ನಂಗೆ ದುಮ್ಮದಕುಲು ಪಂಡಿನ ಗೊತ್ತು ಮುಂಡೋ ಮುಂಡೋಡು ಪುಟ್ಟಿನಾಯೇ ಮುಂಡಿತ್ತಾಯೇ ಪುರಂದರನ ತುಳು ನಮ್ಮ ತುಳುನಾಡು ಇತ್ತು ಶ್ರೀಮಂತವಾದ ಉಂಡು ಐತ ಒಟ್ಟಿಗೆ ಇನಿಕ್ಲ ಒವೇ ರೀತಿಯ ತೊಂದರೆ ಆಪತ್ತು ನಮ್ಮ ತುಳುನಾಡಿಗೆ ಬೈಜಿ ದಯಪನಗ ನಮ್ಮ ಆ ಒಂಜಿ ದೈವ ದೇವರನ್ನ ಅನುಗ್ರಹ ಪಡಲು ತಪ್ಪ ಒಂದು ದಯಪನಗ ಪ್ರತಿ ಒಂಜಿ ಆ ಸಮಸ್ಯೆ ಬಣ್ಣಗಳು ನಂಗೆ ಸುರುಕಾದ್ರೆ ನೆನಪಾಪಿನಿ ಅಯ್ಯೋ ದೈವ ಎಂಕಲ್ನ ಸಮಸ್ಯೆಯನ್ನು ಬಗೆಹರಿಸಲಿ ಪನ್ಪಿನ ಚಿತ್ರ ಪಾತೆರ. ಅಂಚಾದು ಈ ಒಂಜಿ ಮಣ್ಣುಡು ಅವೇತು ಸೀಕ ಸಂಕಟಗಳು ಮುಲ್ತ ಮಣ್ಣು ಮರ್ದಾತನಿಗೆ ಅಂದು ಅದು ಇತ್ತರ ನಡಪು ನಾವು ಮಣ್ಣೆ ಮುಲ್ತ ಮಣ್ಣೇ ಮದ್ದು ಮಣ್ಣೇ ಮದ್ದು ಆಯ್ ಪನ್ಪಿಲ್ಲ ಅಂಚೇನೆ ಎನ್ನ ಗಂಧ ಪಾಟ್ ಜಡ್ಡಲ ಅವು ಎನ್ನ ಮಣ್ಣು ಪಾಡೊಂದು ಪೋಲಿ ವೈದ್ಯಗು ವೈದ್ಯನಾಥೆ ಧರ್ಮವನ್ನು ಕಾಪುನ ದೂತೆ ಅವು ಈ ಕ್ಷೇತ್ರದ ಬರಿ ಪುರಾಪು ಪಂಡ ತಪ್ಪ ಒಂದು ಅಂಚಿತ್ತನೆ ನಮ್ಮ ಆ ಮುಲ್ಪ ಬಂಡಿ ಪನ್ಪಿನ ಚಿತ್ರ ಒಂಜಿ ಪರಮ ವೈಭವದ ಒಂಜಿ ಜಾತ್ರೆಯಲ್ಲಿ ನಡಪುಂಡು. ಪ್ರತಿ ಊರಿಗೊಂಜಿ ಜಾತ್ರೆ ಇತ್ತನಾಂಡ ನಮ್ಮ ಗುರುಪುರಾಗ ವೈದ್ಯನಾಥನ ಬಂಡಿ ಬಂಡಿ ಆ ಬಂಡಿದ ಪೊರ್ಲುದಾದ ಬಂಡಿದ ಪೊರ್ಲು ಬಣ್ಣ ಆಯನ ದುಂಬು ದುಂಚಿ ಬಾಗದನ ಮಲ್ತೊಂದು ಬೈದಿನ ಪನ್ನಾಗ ದುಂಬುದ ಹಿರಿಯಾಕ್ಲಿ ದಿಂಚಿ ಬತ್ತೊಂದು ಬೈದಿನ ಪನ್ನಾಗ ದುಂಬುದ ಕಾಲೋಡು 5 ದಿನ ಆತನಿಗೆ 7 ದಿನದ ಜಾತ್ರೆಲ್ಲ ಆತನಿಗೆ ಮೂಲು ದುಂಬು ಉಲ್ಲಾಕಲ್ನ ಬಂಡಾಗ ಬತ್ತದ ಮೂಲು ಉಲ್ಲಾಕಲು ಬಕ್ಕೇಡು ಬಕ್ಕೇಡು ಅಲ್ತೋದು ಬಂಡಾಗ ಬತ್ತಲ್ಲ ನೇಮ ಒಟ್ಟು 5 ದಿನ 7 ದಿನ ಆತ ಆವಂತನಿ ಅಂಚಿನ ಆ ಕಾಲೋಡು ಅಪಗ ಆಯ್ ಬಣ್ಣಗನೆ ಮೂಲು 14 ಗುತ್ತು ಉಂಡು ಮಲ್ತದು ಏವಿಪ್ತಿ ಕೊಡಿ ವೈಪಿಂಚಿ ಬಂಡಿಯಿಂದ I ಮಲ್ದಿನಿ ಅಂಚೆ ಒಂಜಿ ಬಂಡಿದ ಜಾತ್ರೆ ಆಯನ ಬಂಡಿದ ಬಣ್ಣ ಬಂಡಿ ಮಾತ ಕೊಡಲು ಅಂಚಿನಿ ಬಂಡಿ ಬಂಡ ಬಾಗಿ ಬಂಡಿ ಉತ್ಸವ ಬಂಡ ಆಯ್ ಒಂಜಿ ಅತೊಟ್ಟು ಪೋಪಿನೊಂಜಿ ಮಾತ ತೂಪಿನೊಂಜಿ ಅಲಂಕಾರ ಒಂಜಿ ನನ್ನ ತೂ ಪೊರ್ಲು ತೂಲೆ ಅಂಚೆ ಬಂಡಿತ ದಿನಟ್ಟು ಕಾಂಡೆರ್ದು ಒಂಜಿ ರಡ್ಡು ದಿನಲ ಮುಲ್ಪ ಬಾರಿ ಪರಮ ವೈಭವ ಏನಂಚಿತ್ತನ ಜಾತ್ರೆ ನಡ್ಕೊಂಡು ದಾದ ಮಾತ ಉಪ್ಪುಂಡು ಪುರಂದರನ್ನ ಅವನ ಮಡಸ್ಥಾನ ಅದುಪ್ಪು ಕಂಚಿಲ್ದ ಪರಕೆ ಅದುಪ್ಪು ನೆತ್ತ ದಾದ ಪುರಾಪು ಕಾಂಡೆ ಪಣ್ಣಾಗ ಬಂಡಾಗ ಬತ್ತಿನೇದು ಒಕ್ಕ ಮೂಲು ದುಂಬು ಕೊಡಿಯನು ಕೊಡಿಯಾಗ ಅವನು ಕೊಡಿಯಾಗ ದಾಯಿ ಬಕ್ಕ ಜೋಕುಲ್ನ ಒಂಜಿ ಕಂಚಿಲ್ದ ಬಲಿ ಕಂಚಿಲ್ದ ಬಲಿ ಬಣ್ಣಕ ಜೋಕುಲಿಗೆ ಇಂಚಿನ ಆಂಡಲ ಒಂಜಿ ಯೋಗ ಉಜ್ಜಿನ ಬಣ್ಣಾಗ ಐನು ಒಂಜಿ ನೆನೆಪುನು ಇಲ್ಲದಕುಲು ಇಂಚಿನ ಎಂದು ಬತ್ತಂದು ಎಂಕುಲೊಂಜಿ ಬಾಲಿನಂಜಿ ಕಂಚಿಲು ಹೋಗಿ ಅಂದು ಕಂಚಿಲು ಬಣ್ಣಾಗ ಬಾಲಿನಂಜಿ ಆ ಜೋಕುಲು ಆಡು ಆನ್ ಜೋಕುಲು ಆಡು ಪೊಂಜೋಕುಲು ಆಡು ಪೊಂಜೋಕುಲಿನಂಜಿ ಮದ್ಮಲ್ನ ಆಯ್ತ ಆನ್ ಜೋಕುಲಿನ ಮದ್ಮೆ ಅಲ್ತ ಮಲ್ತದ ಆಯನ ಎದುಡೊಂಜಿ ಸಿಂಗಾಗ ಮಲ್ತದ ಆಯನ ಮೂಜಿ ಸುತ್ತು ಬಲಿಕ್ ಎತ್ತೊಂದು ಪೋಪಿನ ಅಂಚಿನ ಒಂದು ಮಲ್ತಂದು ಅಕಲ್ನ ಅಕಲ್ನ ಆವಿನ ನೆನೆತಿನ ಕಾಗೆ ಇತೋತ್ಲ ಆತಂದು ಕಂಚಿಲ್ದ ಬಲಿ ಬನ್ಪಿನ ಅಂಚೆನೆ ಅಲ್ತು ಬಕ್ಕೊಂಜಿ ಮಡಸ್ಥಾನ ಮಡಸ್ಥಾನ ಬಣ್ಣಾಗ ದಾಲ ನಮ್ಮ ಈ ಮೇಯ್ತು ದಾಲ ಯೋಗ ಉಜ್ಜಿನ ದಾಲ ಬಣ್ಣಾಗ ಐನ ಅಪಗ ದಾಲ ಜೋಕುಲಿಗೆ ಅನಾರೋಗ್ಯಂಜನ ಬಣ್ಣ ಇಲ್ಲಿಡು ಅಪಗ ಅಪ್ಪೆ ನೆನಪು ಆಯನ ಬಾಲಿನ ಕೊಂದು ನಿನ್ನ ಮಣ್ಣು ಪಾಡುವ ಎಂಕುಲು ಒಂದು ಅಂಚ ಆ ಮಣ್ಣು ಪಾಡ್ದು ಪೊಗಲ್ ತಿಂದ ಅವು ಆಯನ ಇಂಚಿನ ಯೋಗ ಇತ್ತಿನಲ್ಲ ಅವು ಪೋಪು ಇನ್ನಿಕ್ಲ ಒಂಜಿ ಸಂಪ್ರದಾಯ ಮುಲ್ಪ ಅವು ಇತ್ತೆಲ್ಲ ನಡತೊಂದುಂಡು ಆ ಒಂದೇ ಉಂಡು ಇತ್ತೆಲ್ಲ ದುಂಬುದುಂಚಿಲ್ಲ ಇತ್ತೈತಿ ಹೆಚ್ಚೆಚ್ಚನೆ ಅತದ್ದೆಲ್ಲ ಕಮ್ಮಿ ಆತಚಿ ಅಂದ್ರೆ ಪ್ರತಿ ವರ್ಷಲ ಬಾರಿ ಹೆಚ್ಚಿನ ಸಂಖ್ಯೆ ಮಡಸ್ಥಾನ ಬನ್ಪಿನ ಬಾಗಿ ಆಗ ಮಡಸ್ಥಾನ ಕಂಚಿಲು ಬಾಗಿ ಮುಖ್ಯ ಆಗ ಪಂಡವೇತ್ ಮೂಜಿ ಸುತ್ತು ನಮ್ಮ ಈ ಮೂಜಿ ಸುತ್ತು ದೇವಸ್ಥಾನಕ್ಕೆ ಸುತ್ತು ಬರ ಮೂಜಿ ಸುತ್ತು ಬಾಗು ಕಾಲಿ ಮೇಟ್ ಕಾಲಿ ಮೇಟ್ ಮೂಜಿ ಸುತ್ತು ಬಾಗಡು ಕುಡೊಂಜೆಂಕುಲು ಬಾರಿ ವಿಶೇಷವಾದ ತುಯಿನಿ ಬಣ್ಣದ ಪುರಂದರನ್ನ ನಮ್ಮ ಬಂಡಿದ ಪೊರ್ತೋಡು ಆ ಜಾತ್ರೆದ ಪೊರ್ತೋಡು ಮುಲ್ಪ ಕೊಡಿಮರತ ಕೈತಲ್ ಒಂಜಿ ಮೂರ್ತಿ ಇಂದಿದುಪ್ಪುವಾರ್ ನಿಕುಲು ಫಾತಿಮಾ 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 ಆ ಫಾತಿಮಾ ಪನ್ಪಿನ ಚಿತ್ರ ಮುಸ್ಲಿಂ ಸಮುದಾಯದ ಒಂಜಿ ಆ ಪೊಂಜೋಗ್ಲ ಈ ಒಂಜಿ ದೈವಸ್ಥಾನಗ್ಲ ದಾದ ಒಂಜಿ ಆ ಸಂಬಂಧ ಬಂದು ಪಣ್ಣಗ ದುಮ್ಮುದ ಕಾಲೋಡು ಮೂಲು ಪಣ್ಣಗ ಒಂತೆ ಬಂಗ ಬಂಗ ಇತ್ತನ್ಗೆ ಬಂಗ ಉಪ್ಪುನಾಗ ಬಣ್ಣ ಕಾಂಡೆ ದೀವಿ ಕೊಂಚ ಬಾಗ್ನೆ ಪೋಯಗಂಡು ಬಾಗ್ನೆ ಪೋನ ಆಗ ಒಂಜಿ ಸಾತ್ಕ ಬಣ್ಣಗ ದಾದ ಬಣ್ಣ ಇತ್ತೆಲ್ಲ ನಡಪುನ ಓಲೆ ಬೆಲ್ಲ ಓಲೆ ಬೆಲ್ಲ ಒಂಜಿ ಬಾಗಡು ದಾನ್ನಾಗ ಆನಿ ಮದತ್ತು ಪೋತುನ ಎಂಚಿನ ಅಂದು ಗೊತ್ತುಂಚಿ ಕಾಂಡೆ ಬಾಗ್ನೆ ಕಾಟ ಬೆಲ್ಲಜ್ಜಿ ಬೆಲ್ಲಜ್ಜ ಜನ ಪೊತ್ತುಗ ಅಕುಲು ಬೆಲ್ಲ ಮಾಗುವೆ ಆ ಇಲ್ಲದ ಅಕುಲು ಒಂದುವೇ ಇಲ್ಲ ಕೈತಲ್ಲ ಅವೇ ಇಲ್ಲ ಅಲತ್ತಿನಕುಲು ಅಕುಲು ಎಲ್ಲ ಪೋತು ಕೇಂದೇ ಬೆಲ್ಲ ಅಪ್ಪಗ ಅಕುಲು ಎಂಕ್ಲೆ ಬೋನಿ ಆತುಜಿ ಕೊಗೆ ಆಪುಜಿ ಬಂಡಿ ಅಪ್ಪಗ ಮೂಲು ಬತ್ತ ಬಂಡಿ ಅಕುಲು ಕೋಗಿ ಪೂಜೆ ಅಪ್ಪಗಂಡ ಆಯೆ ಪೋಯಿ ಬೊಲ್ಲೆ ಕೋಗಿ ಆದ ಅವಳು ಪೋದು ಕೆಲೆತ್ತಿಗೆ ಕೆಲೆ ಪುನಾಗ ಪೊಂಜು ನಿಮಾಜಿ ಮಲ್ಪಾಗ ಸುದಿಯಕ್ಕೆ ಪೋನು ಸುದಿಯಕ್ಕೆ ಪೋದಾನಾಗ ಅವಳು ಮುಕ್ಕಾದಿ ಮುಕ್ಕಾದಿನ ಮಕ್ಕಳು ನಾಡ್ದವನ ಪೊಂಜು ಒಂದು ಆತನು ಅಪ್ಪ ಬತ್ತ ಅಕುಲು ಬಕ್ಕ ಮುಲ್ ದಮ್ಮ ದಕ್ಕ ಬಾಡು ಬುಲ್ತೀವಿ ಅಪ್ಪಗ ಪಂಡೆ ನನ್ನಿದ್ದು ಮಿತ್ತು ನಿಕುಲು ಎನ್ನ ಕಟ್ಟು ಕಟ್ಟು ಕಾಯ್ಪುನಾಗ ಅಕುಲು ಒಂಜಿ ಕಟ್ಟು ಬೆಲ್ಲನ್ನು ಕಂತದು ಮೂಲು ಕೋಗಡು ಅಂಚ ನಿಕುಲು ಎಂಕುಲು ಯಾನ್ನಲ ತಪ್ಪು ಆಂಡು ಎನ್ನ ತಪ್ಪು ಆಯ್ನೆ ಕಲಿ ಯಾನ್ ಎನ್ನ ಸ್ಥಾನೋಡು ದಿವೋನು ಪಂಡದ ಅಂಚಾಯಿ ಮೂಲು ಓದ್ತದಿ ಐಕ್ಲ ಆರಾಧನೆ ಅಂದ್ ಅಲ್ಲೇ ಕೊಂಚ ಆಗದನೆ ಉಂಡು ನಮ್ಮ ಪಬ್ಬ ಚೌತಿ ಬಣ್ಣಾಗ ಐಕೊಂಜಿ ಈಗ ಪಾಡ್ದು ಐಕೊಂಜಿ ಪನಿಯಾಗ ಪನಿಯಾಗ ಪಾಡ್ಯಗಂಡು ಬೊಕ್ಕ ನೆತ್ತಾನೆ ಒಂಜಿ ಅಲ್ಲಿ ಬಂಡಿದ ಅಲಂಕಾರ ಮಲ್ಪಗಂಡು ಅಲ್ಲಿ ಪೊರ್ಲು ಮಲ್ತೀಯಗಂಡು ಬೊಕ್ಕ ಅಕುಲು ದುಂಬುದುಂಚಿಲ್ಲ ಅಕಲ್ನಲ್ಲ ಅನಾದಿ ಕಾಲದೊಂಜಿ ಕಟ್ಟು ಅಕುಲು ಗಡ್ಡು ಕಟ್ಟ ಬೆಲ್ಲ ಒಂಜಿ ಕಟ್ಟ ದಂಪದಲಿಕ್ ಒಂಜಿ ಕಟ್ಟ ನೆಕ್ ಇತ್ತೆಲ್ಲ ಬರ್ಪು ಅತ್ತು ಕೊಗಂತೀವಿ ಕೊಗ ನಡುಟ ಬಂದ್ ಮಲ್ತೀವಿ ಕುಡ ಅಕಲಿಗೆ ಕುಡ ತೋಜಿನೆಕ್ ಕುಡ ಬತ್ತ ಕೊಗೆ ಮಲ್ತೀವಿ ಎನ್ನ ಕಾಲದ ಬೊಕ್ಕ ಅಕುಲು ಬತ್ತ ಕೊಗ್ತೀವಿ ಎನ್ನ ಆಡಲ್ತಿ ಯಾನ ಆಡಲ್ತೆ ಮಲ್ತೀನಿ ಅದು ಬೊಕ್ಕ ಅಕುಲು ಕುಡ ಬತ್ತ ಕೊಗ್ತೀವಿ ಅಲ್ತ ಬೊಕ್ಕ ಒಂದು 4 ವರ್ಷ ಕೊಗಿ ಕುಡ ಕೈದು ಮಲ್ತೀವಿ ಅಂಚನೆ ನನ್ನ ಬಾಗು ಉಪಯೋಗ ಅಕಲ್ನ ಬಗಂದ ಕುಲ್ಲಂದು ಬನ್ನ ಆಯ ಮಲ್ದಿನ ಕಟ್ಟರ ಓಡ್ಲ ಪಾಯಗಜ್ಜಿ ಅವು ಆಪುಡಿ ನಡಪುಡು ಎಂಕಲೊಂಜಿ ಎಂಕು ದುಮ್ಮುದ್ದು ತೂತಿನ ಇತ್ತೆಲ್ಲ ಎಂಕಲ ಆಪಿನ ಅಂಚಿನಿ ಅವು ಆವು ಪುರಂದರನ್ನು ಒಂದೊಂದು ಕ್ಷೇತ್ರಗೂ ಮೂಲ ಪನ್ಪಿನ ಉಂಡುಗೆ ಅಂಚ ಅದು ಈ ಕ್ಷೇತ್ರದ ಮೂಲ ಉಲ್ಪಾರ್ದು ಬತ್ತಂಡು ಬಂದು ಮುಲ್ತ ಪಣ್ಣಗ ಎಂಕಲ್ನ ಪೂಜಾರ್ಲು ಮುಲ್ತ ಮೂಲ ಪೂಜಾರ್ಲು ಪಣ್ಣಗ ಅಂಚಿ ನಮ್ಮ ಮಾಲಾಡಿ ಆಮೇಲೆ ಕೊಂಬೋಡಿದ್ದು ಅಕುಲು ಅಲ್ತು ದುಮ್ಮು ದಾದನ ಆದ ಅಕುಲು ಹಿರಿಯ ಅಕುಲು ದಾದನ ಆಜಿನೋದು ಏನು ಉದೋಗ್ಸೋ ದುಮ್ಮು ಅಕುಲು ಅಲ್ತದ್ದು ಬೈದಿನಿ ಅಕುಲು ಬಣ್ಣಗ ಅಕಲ್ನ ಒಟ್ಟಿಗೆನೇ ಈ ದೈವಲು ಅಕಲ್ನ ಪಿಗಾವಡೆ ಬರ್ತೀನಿ ಬಣ್ಣಗ ಎಂಕಲ್ನ ಎಂಕಲ್ನ ದೋಂಜಾಡು ದೋಣಿಂಜ ಗೊತ್ತುಡು ಅವಳು ದುಂಬು ಈ ಸಾದಿಡೆ ಅಲ್ಪ ಮಾತ ಪಾನ ಪೋ ತಿತ್ತು ತಿತ್ತು ಪೋಪಿ ಸಾದಿ ಮಾತ ಪೋಪಿನಕ್ಲೆ ಪಂದು ಅವಳು ನೀರು ದೀಪಿ ಅಕಲು ಬಣ್ಣದಾದನ ಅಲ್ಪ ನೀರು ಮುಗಿದಂಗೆ ನೀರು ಮುಗಿದನ ಇಲ್ಲಲ್ಲೂ ನೀರು ಬಾಜಲಿಗೆ ನೀರು ಬಾಜಲಿಗೆ ಅಂದನ ಇಲ್ಲಲ್ಲಿ ಪಕ್ಕ ನೀರು ಇದ್ದು ಬಂಡೆ ಇಲ್ಲದ ಪಂಜೋಕಂತದ್ದು ಪೇಗೆ ಹೋಗ್ಬೋದು ಅಂಚ ಪೇಗೆ ಹೋದ ನೆನಪುಗು ಅಕಲು ಒಂಜಿ ಇತ್ತೆಲ್ಲ ಎಂಕ್ಲೆ ಮೂಲೊಂಜಿ ಎಂಕ್ಲೆ ಒಂಜಿ ಬೊಂಡಗೆ ಹೋಗ್ಪೇವು ಸುರುಟು ದೈವ ಪಗಡ್ದು ಎಂಕ್ಲೆ ಒಂಜಿ ಬೊಂಡಗೆ ಹೋಗ್ಬೋದು ಅವು ಆ ನೆನಪುಗೆ ಹೋಗ್ಪಿನಿ ಅಂಚ ಅಲ್ತದ್ದು ಬಣ್ಣ ಬತ್ತದು ದೈವ ಆ ಕಟ್ಟೆಡು ಕುಲ್ಲು ಓ ಅವೇ ಕಟ್ಟೆಡು ಅವೇ ಕಟ್ಟೆಡು ಕುಲ್ದು ಮೂಲು ಅಕ್ಲಿಗೆ ಪುಂಜೆಗೆ ದರ್ಶನ ಬಾಯ್ಕೊಂಡು ಓ ಪುಂಜೆಗೆ ದರ್ಶನ ಬತ್ತಾನಾಗ ಪುಂಜೆ ಪನ್ಪುಂಡಿ ದರ್ಶನ ಬತ್ತ ಪನ್ಪುಂಡಿ ಅಕ್ಲಿಂದ ಒಂಜಿ ಅಕ್ಲಿಂದ ಲೆಪ್ಪುಲೆ ಏನು ಅಲ್ಪಾಗ ಅಕುಲು ಪನ್ಪಿ ಎಂಕುಲು ಬಾಗ್ ಪೂಜಾ ಪುಂಜೆಗೆ ದರ್ಶನ ಬನ್ನ ಎಂಕುಲು ಬಾಗ್ ಪೂಜಾ ಪುಂಜೆ ಪುಂಜೆನ ನೆಟ್ಟಿ ಎಂಕುಲು ಬಾಗ್ ಪೂಜಾ ಅಪ್ಪಾಗ ಅನ್ನಾಗ ಎಂಕಲ್ನ ಹಿರಿಯ ಅಕುಲು ದುಮ್ಮುದ ಅಕುಲು ಅಕುಲು ಅವಳು ಜನ ಕಮ್ಮಿ ದಾಳ ಇಜ್ಜಿ ಜನ ಮಾತೊಂದು ಆತೊಂದು ಗಡ್ಡು ಜೋಕ್ಲೇನು ಪತ್ತೊಂದು ಪುಂಜು ಸುದಕ್ಕೆ ಪೋಪುಡು ಪೋಪುಡು ಸುದಕ್ಕೆ ಪೋದಾನಾಗ ಅವಳು ಮೊದಲೇದ ರೂಪ ಆದ ಎಂಕಲ್ನ ಗಡ್ಡು ಜೋಕ್ಲೇನಲ್ಲ ನಿಂಗೆ ನಿಂಗದು ಅಲ್ತೊಂದು ಆನಾಗ ಅಕುಲು ಮುಲ್ತೊಂದು ಪಾಗ ಹಾಕ್ಬೇಕು ಅವಳು ಆಗಬಾಯ್ದಿ ಪೇರು ಆಗಬಾಯ್ದಿ ಇದ್ದಾನಾಗ ಮೂಲು ಬತ್ತದು ಮೂಲು ದೆಯ್ಯೋ ಪೂರ ಅವೇ ಪುಂಜಕ್ಕೆ ದರ್ಶನ ಬತ್ತ ಪನ್ಪುಂಡಿ ಜನ ಗಡಪುಂಡು ಬಲೆ ನಿಕ್ಕಲು ನಿಕ್ಲೆ ಬಾಲೆ ನಾನು ಕೊಲ್ಪೆ ಅಂಚೆ ಅಲ್ತೂದು ಬತ್ತು ಮೂಲು ಸೊನ್ನ ಕಟ್ಟೆ ಅಂದು ಪನ್ಪಿನಿ ಸೊನ್ನ ಕಟ್ಟೆ ಓಕೆ ಆ ಸೊನ್ನ ಕಟ್ಟೆದವಳು ಅಪ್ಪ ಇಂಚ ಸುದೆ ಇಂಚ ಒದ್ದಂಡುಗೆ ಸೊನ್ನ ಕಟ್ಟೆಡು ಬರ್ತದೆ ಅವಳು ಜೋಕ್ಲಿನ ಕಕ್ಕುಡು ಓಹೋ ಕಕ್ಕದ ಜೋಕ್ಲಿನ ಕಕ್ಕದ ಕಕ್ಕದ ಬಾಡಿ ಕಕ್ಕದ ಅದು ಪನ್ಪಿ ನಾನು ಎದ್ದು ಮಿತ್ತು ಈ ಜಾಗೇಡು ಎಂಚಿನ ಆಂಡಲ ನೆಕ್ ಏರ್ಲ ಪನಿಯಾಗಜ್ಜಿ ಮದುಕ್ಕು ನಿಕುಲು ಅಂತದ್ದು ಆಡಲ್ತೆ ನಿಕುಲು ಮಲ್ಪೋಡು ಪೂ ನೀರು ಈರ್ಲದ ದಿವೋಡು ನಾನು ಅಂದಿನ ನಿಕುಲು ದುಮ್ಮು ನಡ್ತೊಂದು ಮಲ್ಪೋದು ಪೋಡು ಅಂಚೆ ಅಲ್ತದ ಬೊಕ್ಕ ಅಂದೇನು ಒಂದು ಬಗ್ಪಿನಿ ಬೊಕ್ಕ ನೆಕ್ಕು ಬೋಡ್ತಿನ ವ್ಯವಸ್ಥೆಯನ್ನು ಪೂಗ ನಮ್ಮ ಮಠ ಮಠ ತಕೊಂಡು ಕೊಡ್ತೀನಿ ಪೂಗ ಮಠದ್ದು ಆತಿನ ನೀಲಕಂಠನ ನೀಲಕಂಠ ಅಕುಲೇ ಮಲ್ತೊಂದು ಹೋಗ್ತೀನಿ ಅಂಚೆ ದುಮ್ಮುದಕುಲು ಮಾತ್ರ ದುಮ್ಮುದಕುಲು ಕಷ್ಟ ಕಾಲ ಕಷ್ಟ ಕಾಲ ಹೊಡ್ದು ದಾಂದಾನೆ ಮಲ್ತದ್ದು ಒಂದು ಮಾತು ಅಡೋಬಾರ್ದು ಪೊತ್ತಿಗೆ ಅಡೋಬಾರ್ದು ಪೋನಾಗಲ ಪೀಗ ಅಕುಲು ಐನ ಅಕುಲ್ದಾನೆ ಪೀಗ ಅಡೋಬಾಡಿ ಅಡೋಬಾರ್ದು ಪೋನಾಗ ಪೀಗ ಅಕುಲು ಅವಳು ಮಕ್ಕಳೇ ಬುಡ್ಪಾಯ ಸಾಧ್ಯ ಅಜ್ಜಿ ಆತನಕ ದುಮ್ಮುದ ದುಮ್ಮುದು ನಮ್ಮತ್ತೆ ಈ ನಮ್ಮ ದುಮ್ಮುದ ಮಲ್ಲ ಸ್ವಾಮಿ ಈ ಸ್ವಾಮಿ ದುಮ್ಮುದ ಸ್ವಾಮಿ ಐದುಮ್ಮುದ ಸ್ವಾಮಿ ಐದುಮ್ಮುದನ ಸ್ವಾಮಿ ಇತ್ತು ಚೆನ್ನಬಸಪ್ಪ ಸ್ವಾಮಿ ಆಜ್ಞಾ ಕಾಲೋಡು ಆ ಉಯಿಲಿನ ಕಂತದ ಪಲ್ತದ ಹಾಕದು ನನಗೆ ಮಿತ್ತು ನಿಕ್ಲೆ ಎಂಕುಲು ಗೇನ್ ಜೊತೆ ಅಲ್ಲ ಇಜ್ಜಿ ನಿಕ್ಲಿಗೆ ನನ್ನ ಭೂಮಿ ಹಾಗೆ ವೈದ್ಯನಾಥಗೆ ಶಾಶ್ವತ ಬಂದದ್ದು ಈ ಭೂಮಿನ ವೈದ್ಯನಾಥಗೆ ಬಿಡ್ಪಿನ ಕುಡಂಜಿಂಕ್ಲು ಬಾರಿ ಕಾರ್ಣಿಕದ ಕತೆ ಕೇಂಡ ಯಾ ಬ್ರಹ್ಮಕಲಶದ ಪೊರ್ತುಡು ಬಾರಿ ಕಡಿಮೆ ಅವಧಿಡು ಇತ್ತು ಪೊರ್ಲ ಕಂಠದ ಒಂಜಿ ದೈವಸ್ಥಾನ ಮೂಡ್ದು ಬೈತನಿಗೆ ಅವು ಒಂಜಿ ಅವು ಒಂಜಿ ಎಂಕುಲು ಪನಿಯರ್ ನೆಜ್ಜಿ ಅವು ಪಡ್ನಾಗ ಆಯನ ನೆನೆತ್ತದ ಎಂಕುಲು ಓಲು ಹೋತಾನ ಅಲ್ತುದು ಎಂಕ್ಲೇನು ಒಂಜಿ ಖಾಲಿ ಒಂಜಿ ಕೊಂದು ಇಜ್ಜಿ ಎಂಕುಲು ನೆನಪನ್ನ ಬೇಲಿನ ಒಂಜಿ ಮಲ್ಪಾದಿ ಅವೇನೇ ಎಂಕುಲು ಐನ್ ತೂದು ಮದಪು ಅದೇ ಬಾರಿ ಕಡಿಮೆ ಅವಧಿಡು ಬಾವಿ ಪೊರ್ಲು ಏಳು ತಿಂಗಳು ಒಂಜಿ ಎಂಚ ಮಲ್ಪಾದಿ ವನ್ಯಾಗ ಸಾಧ್ಯ ಜೀತ ಮಲ್ಲಂದೇನು ಎಂಕಲಿ ಅವು ಒಂಜಿ ಬಾವಿ ಅವು ಬಣ್ಣ ನಮ್ಮ ದೈವಳು ಎಂಚ ನಮ್ಮನು ಪೋದು ಮಲ್ಪಾವ ಪಣಿಪಿನೇನು ಒಂಜಿ ಯೋಗ ಭಾಗ್ಯ ಪಣಿಪಿ ಐನ್ ತೂ ಬಟ್ ಆ ಜಾಗೆಗ್ಲ ಅಂತೀನಿ ಪೊತ್ತುಲ ಯೋಗ ಭಾಗ್ಯಲ ಬಾಗಂದೆ ಆ ಜಾಗ್ಯದ ಆಪುಚಿ ನಿನ್ನ ಎಂಕುಲ ದುಮ್ಮು ಸುಮಾರು ಸತ್ ಪ್ರಯತ್ನ ಮಲ್ದ ಅದು ಆ ಓಡು ಆ ಓಡು ಬಂದು ಮತ್ತೆ ಆತು ಜಂಕ್ಲಿ ಮಲ್ಪೆಗ ಆತುಚಿ ಐದೊಕ್ಕ ಪಿದಣ್ಣ ಪೊತ್ತು ಆಂಡು ಏಳು ತಿಂಗಳದಲ್ಲ ಎಂಗ್ಲಿ ಮಲ್ಪದ್ದು ಇದ್ದಿ ಏಳು ತಿಂಗಳದಲ್ಲ ಈತ ಬೇಲೆ ಆವಡಂಡ ಒಂಜಿ ದೈವದ ಕಾರ್ಣಿಕವನ್ನೆಲ್ಲ ತಪ್ಪ ಒಂದು ಪುರಂದರನ್ನ ಇರ್ನ ಒಂಜಿ ಅನುಭವದ ಪ್ರಕಾರ ಏತು ವರ್ಷದ ಇತಿಹಾಸ ಉಪ್ಪು ಈ ಒಂಜಿ ಕ್ಷೇತ್ರ ಒಂಜಿ 700 ವರ್ಷ ಇತಿಹಾಸ 800 ವರ್ಷ ಇತಿಹಾಸ ಆ ನಿರ್ದಿತ್ತೆ ಮುಟ್ಟಲ ಸ್ವಾಮಿ ವೈದ್ಯನಾಥ ಕಾಪುಲೆ ಪನ್ಪಿನ ಚಿತ್ತಿನ ಪಾತೆರ ಬನ್ನಗ ಇನ್ನಿ ಮುಟ್ಟ ಕೈ ಬಿಡ್ತಿದ್ದೀರಂಚಾಣ ವೈದ್ಯನಾಥೆ ಅವರ ಮೂಲು ನಿಜ ರೂಪವಾದ ಇದೇ ಬತ್ತದು ಒಂದು ನಗಮನೆ ರೂಪೋಡು ಬತ್ತದು ಅವಳು ಒಂತದ್ದು ನೀರು ಕೆಂಡಿ ಬಾಜಲ್ ಹಾಂ ಬಾಜಲ್ ಬಾಜಲ್ಗೆ ನನಗೆ ಅವಳು ಇಜ್ಜಿ ಅವಳು ಅಕಳು ಉಳಾಯ್ದು ಕಣ್ಣಾಗ ಪಿದಾಯಿ ಬಣ್ಣಾಗ ಮಾಯ್ಕ ಜನ ಇದ್ದೆ ಅವಳು ಜನ ಇಜ್ಜಿ ಒಂದು ತೂನಾಗ ಅದು ತೂನಾಗ ನೀ ಫೋನ್ ಮುಂದಿಗೆ ಸತ್ತ ಪೋದು ಪೋದು ಸೀದಾ ಪೋದು ಕಾಗ ಮುಗಿಯಾಗ ಗೊತ್ತುಡು ಅಡಿ ನಿಜವೂ ಪೋಡು ಪೋತಿನ ಅನ್ನ ನಗಮನೆಗೂ ಪೋಡು ಪೋದು ಅವಳು ಧರ್ಮಕ್ಕೆ ಎಂದಿನ ವೈದ್ಯನಾಥೆ ಅವಳು ಅವಳು ಪೋದು ನಿಜ ನಗಮನೆ ನಿಜ ಸನ್ಯಾಸಿಗೂ ಪೋಡು ಪೋದು ಅವಳು ಕೇಂದು ಅವಳು ಧರ್ಮ ಕೇಂದು ಅಲ್ತು ಒಕ್ಕ ಅವಳು ಧರ್ಮ ನಡಪದ್ನೆ ಇತ್ತೆಲ್ಲ ಕಾಗಮುಖಿಯ ದಕ್ಕಲು ಬಂಡ ಹಾಗೆ ಬಾಗಿ ಮೋಕೆ ಬಾಗಿ ಮೋಕೆ ಕಾಗಮುಖಿಯ ದಕ್ಕಲು ಬಂಡ ದೈವ ಕಾಗಮುಖಿಯ ದಕ್ಕಲೆ ಆತ ನೆಟ್ಟು ಇನ್ನೂ ಅಲ್ದೆ ಮತ್ತೆ ಅದು ನಗಮನೆ ಪೋದು ಸನ್ಯಾಸಿಗೂ ಪೋಡು ಪೋದು ಅವಳು ಧರ್ಮ ಕೇಂದಿನೇ ಧರ್ಮ ನೇಮಕ ಹೋಗಿ ಅಂತ ಅಂಚೆ ಅಕ್ಕಳು ಅಪ್ಪ ಕೊಡ್ತೀವಿ ಅತ್ತ ಐನು ಮಾತ ಐನು ಮಾತ ಸೂತಿನ ಅಕ್ಕಳು ಮಾತ ಉಳ್ಳಿ ಹೋಗಿ ಅಪ್ಪ ಮಾತ ಪೂಪಿ ನೀನು ಪೂಗ ಮತ್ತೆ ಅವಳು ಪೋದು ಅವಳು ಅಪ್ಪಗನೆ ಅವಳು ಅಕ್ಕಳ ಕೇಂದು ಅಪ್ಪಗನೆ ಮಾಯ್ಕ ಆ ಸೊನ್ನ ಕಟ್ಟೆಡು ಪೂರ ಇತ್ತ ತೀರ್ಮಾನ ಪೂರ ಆಪಿನಿ ಅಂಚ ಸೊನ್ನ ದುಂಬುದು ದುಮ್ಮುದ ಕಾಲೋದು ದುಂಚಿಲ್ಲ ದಾದಾನ್ಲ ಮೂಲ ಆಯ ನ್ಯಾಯ ಆಂಡ ಪೋದು ಸೊನ್ನ ಕಟ್ಟಿದ್ದು ತೀರ್ಮಾನ ಹೆಚ್ಚ ಪನ್ನಗ ಹೆಚ್ಚ ಪನ್ನಗ ಅಕಲ್ನ ತೀರ್ಮಾನ ಮಾತ್ರ ಅವಳು ಆಪಿನಿ ಬಾಕಿ ಮಾತ್ರ ಮೂಲು ಕೊಡಿ ಮಾತ ಮುಂದೆ ನಮ್ಮ ಊರ್ದಕ್ಕಲ ಬಾಕಿ ದಕ್ಕಲ ಮೂಲು ಅಕಲ್ನ ಕಾಗಮುಖಿ ಗುತ್ತದ ಬದಲ ತೀರ್ಮಾನ ಅವಳು ಮಲ್ಪುನು ಸೊನ್ನ ಕಟ್ಟಿದ್ದು ಅಕ್ಲಿ ಅಕ್ಲ ಒಂಜಿ ಆ ಕ್ರಮ ಇತ್ತು ನಕ್ಲಿ ಅಂಡ ಅವಳು ಮತ್ತು ಅಕ್ಲು ಆತೆ ಮಲ್ಪ ಮುಲ್ತು ಮೂಲಿ ಎಂಚ ಕ್ರಮ ಆಪುಂಡ ಅಂಚೆನೆ ಅವಳು ಅಕು ಸೊನ್ನ ಕಟ್ಟೆ ಪೋಯಿ ಬೊಕ್ಕ ಮಾತ ಅವಳು ಪೂಜೆ ಎಂದು ವಾಮನ್ ಚಜ್ಜೆ ಪೂಜೆ ಮಲ್ತದು ಅಲ್ತು ಆಸಾಗಿ ಮಾತ ಊರ್ದಕ್ಲೆ ಮಾತ ಬೋಪಿನೇನು ಕೊದ್ದು ಎಂಕುಲು ಬಗಡೋಳು ಜೊತ್ತೊಂದು ಬಗಡು ಬೊಂಡ ಬಾಜಲು ಮಾತ ಅವಳು ಕೊಗಡೋಳು ಅದು ಇತ್ತೆಲ್ಲ ನಡಪುಡು ಬೇಕು ನಡಪುಡ ಒಂದು ಬೇಕು ಪೊರ್ಲು ತುಲೆಪುರಂದನ ಇದೇ ಕೇವಲ ಗುರುಪುರದಕ್ಕಲು ಮಾತ್ರ ಅತ್ತಿ ಈ ಗ್ರಾಮದಕ್ಕಲು ಮಾತ್ರ ಅತ್ತಿ ಪರವೂರ್ದಕ್ಕುಲ್ಲ ಮುಲ್ಪದ ಬಂಡಿ ಅನಗ ಬರ್ಪೇರಿಗೆ ಈ ಊರುಡು ಈ ಊರುಡ್ದು ಪರವೂರ್ದು ಬೆನ್ಪುನಕುಲ್ಲ ಅಂಚಾದು ಸರ್ವ ಧರ್ಮದಕ್ಲಿಗ್ಲಿ ಒಂಜಿ ಆ ಕಾರಣಿಕದ ಕ್ಷೇತ್ರ ಮಣ್ಣು ಮರ್ದಾತನ ಬಣ್ಣ ತಪ್ಪ ಬಂದು ಪುರಂದರನ್ನ ದುಂಬು ಮೂಲು ನಮ್ಮ ಊರು ಎಂಚಿನ ಕಷ್ಟ ಬತ್ತನಲ್ಲ ಮೂಲೆ ಕೈ ಮುಗ್ಗಿನು ದುಂಬುದಕ್ಕಲು ಮಾತ ಒಂಜಿ ಸತ್ಯನು ಬುಡ್ದು ಒಂಜಿ ಓಡಿ ಓಡಿ ಪೋವಾಯ ಪೋದು ಮಾತ ಮೂಲ್ತ ಪ್ರಸಾದ ಹೋಗ್ತೀನಿ ಬೊಕ ಉಚ್ಚು ತುಚ್ಚಿನ ಒಂಜನೆ ನಂಬಾಗ ಮೂಲಕ ಹೋಗ್ತೀವಿ ಆ ಊರ್ದಕ್ಕಲೇ ಬಗಡು ಉಚ್ಚು ಒಂಜಿ ತುಚ್ಚಿ ಸಾತದು ಮೂರು ಬತ್ತದು ದೈವದ ನೆಟ್ಟು ಪೋಪಿನಿ ಅವಳ್ತು ಕೂಚಿದ ನೀರು ಹೋಗ್ತೀನಿ ಅವು ಕೊಂಡ ಪ್ರಸಾದ ಪಾಂಡ ಅಲ್ತು ಒಕ್ಕ ಇಜ್ಜಿ ಇತ್ತ ಕಾಲಾನುಗಟ್ಟಗು ಈ ಮಾತ ಈ ಅಮಾಲು ಪದಾರ್ಥಗಳು ಮಾತ ಹೆಚ್ಚಾಯಿ ಬೊಕ್ಕ ಅವು ಒಂಜಿ ಮೂಲ ಅಮಾಲು ಪದಾರ್ಥಗಳು ದಾದನ ಏಗನ ಕಂತೆ ಒಂದು ಆಂಡ ಒಂದು ಆಡು ಅವು ಅಕ್ಲಿಗೆ ನಮ್ಮ ಇತ್ತದ ಪೂಜೆ ದುಮ್ಮದ ಪೂಜೆ ನನ್ನ ಕಾಲೋಡು ಅವು ಹಾಗೆ ಒಂಚೂರು ಅಪಕೀರ್ತಿ ಬತ್ತಲೆ ಕಾಣ ಅಲ್ತು ಒಕ್ಕ ಆಗಿ ಬಂಡಿ ನನ್ನ ನಮ್ಮ ಕೊಯ್ಪಿನ ಬುಡ್ತಿ ನಮ್ಮದು ಆಪುನು ಆಂಡೈತೆ ಇಂಚೋಗು ಒಂಜಿ ಗಡ್ಡು ಸತ್ಯ ಘಟನೆ ನಡತದೆ ಒಂಜಿ ನಮ್ಮ ಇತ್ತದ ಪೂಜಾರ್ಲು ಒಂಜಿ ಅಂಚಿದಕಲು ನಮ್ಮ ಕೇರಳದಕಲು ಒಂಜಿ ಬತ್ತದ ಆಡ್ ಒಂಜಿ ಪ್ರಸಾದ ಗೆಂಡಿ ಇಂಚೆ ಇಂಚೆ ಎಂಗ್ಲಿ ಇಡೀ ಬಗಡುಂದಾಂಡು ಏ ನಂಕ್ಲ ಗೊತ್ತಿಜ್ಜಿ ಎಂಗ್ಲು ಇಡೀ ಜಾತದಪ್ಪ ಬೈದ ಎಂಗ್ಲಿನ ಕುಡ ಇಡೀ ಫೋಡುಂದಾಂಡು ಎಂಕ್ಲು ಮೂಲು ಅಂಚಿನ ಅಂಚೆ ಸೀಕು ಹಾಗೆ ಬೊಚ್ಚಾನ ಸೀಕು ಬತ್ತುತ್ತನ ಪೊಂಜಿ ಅಂಚೆ ಎಂಕ್ಲೆ ಅಟ್ ಗುಣ ಆತದು ಎಂಕ್ಲು ನನ್ನಲ ಒಂಜಿ ಗುಣ ಮಲ್ತು ಕೋಡು ಎಂಗ್ಲೆ ಪೂರ್ಣ ಗುಣ ಮಲ್ತು ಕೋಡು ಒಂದು ಪ್ರಸಾದ ಕುಡದೆ ತೊಂದಿವಿ ಅಂಚೆ ಪೂಗ ಗುಣ ಅದು ಬರ್ತದೆ ಅವಳು ವಾಮನ ಚಜ್ಜೆ ಕೊದ್ದು ಕೂಡ ಪೋಯದು ಅವಳು ವಾಮನ ಚಜ್ಜೆ ಕೊದ್ದು ಪೋಯಿನಕಲು ಓಕೆ ಹಾಂ ಬೊಕ್ಕೊಂಜಿ ಇಂಚೇನೆ ಒಂಜಿ ಬೆಂಗಳೂರು ಎನ್ನೊಂಜಿ ಎಂಗ್ಲೊಂಜಿ ಸಂಬಂಧದೊಂಜಿ ಎನ್ನೊಂಜಿ ಎನ್ನೊಂಜಿ ಮೈತಿದ ಮಗಳುಲ್ಲ ಅಲ್ಪ ಒಂಜಿ ಪುಂಜವು ಇಂಚೇನೆ ಮೋಲು ಪೋದು ಬಣ್ಣಗ ಪಂಡಾಲ್ಗೆ ನಿಕುಲು ಅಡೆ ಪೋಪಾಗತ್ತ ಎಂಕುಲು ಯಾನೊಂಜಿ ಉಸಾಗಿಜ್ಜಿ ಎಂಕೊಂಜಿ ಗಂಧಗಲ್ನಿ ಅಂಚ ಐನು ಮುಲ್ತು ಯಾನ್ ಕೈ ಮುಗಿದು ಹೋಗಿ ಅಂಚ ಪೋಯಿನಾಲ್ ಇತ್ತ ಉಸಾಗತ್ತಲ್ಗೆ ಉಸಾಗಾದು ಮೂಡೆ ಇವಾಗ ಎಂಕಲ್ದ ಉಸಾಗ ಅದು ಒಂಜಿ 5,000 ರೂಪಾಯಿ ಎಂಗ್ಲೆ ಕಡಪುಡ್ತಲ್ಲ ದಬ್ಬಿಗೆ ಪಾಡ್ಲಿ ಅಂಚ ಎಂಕುಲು ದಬ್ಬಿಗೆ ಪಾಡ್ದ 5,000 ರೂಪಾಯಿ ಅಲ್ಲ ಲೆಕ್ಕೋಡು ತೂಲೆ ಪುರಂದರನ್ನ ಸಾವಿರ ಸಾವಿರ ಜನ ಮಂದಿಗ್ಲ ಆ ಗುಣವಂದಿನ ಚಿತ್ರನ ಸೀಕಗ್ಲ ಮುಲ್ಪ ಗುಣ ಆತನ ಚಿತ್ರ ನಿದರ್ಶನ ಉಂಟು ಪಂಡ ಉಂಡು ಪುರಂದರನ್ನ ಒಂಜೊಂಜಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಪನ್ಪುನ ಚಿತ್ರನ ಉಪ್ಪುಂಡು ಆಡಳಿತ ವರ್ಗ ಅಂಚ ಅದು ಮುಲ್ಪ ಗುತ್ತು ಅಂಚದಲ ಅಂದು ಪದ ಪನ್ನಗ ಮುಳು 14 ಗುತ್ತು 14 ಗುತ್ತು ಪನ್ನಗ ಇಟ್ಟು 16 ಗುತ್ತುಲ 4 ಇಲ್ಲುಲ 4 4 ಇಲ್ಲ ಪನ್ನಗ ಪಲ್ಚಾಗಕ್ಕೆ 4 ಇಲ್ಲು ಅವಳ ಗುತ್ತಿಗೆ ಗುತ್ತಿಗೆ ಸಮ ಹಾಕಲು ಅಕುಲ 4 ಗುತ್ತದ ಇಲ್ಲಲ್ಲ ಕಣೆ ಹಾಕುಲ್ಲ 4 ಅಂತ 14 ಗುತ್ತು ಲೆಕ್ಕ 14 ಗುತ್ತದಕ್ಕಲ್ಲ ನೇಮ ಅನಗ ಮುಲ್ಪ 14 ಗುತ್ತುಲ ಪ್ರತಿ ಲೆಕ್ಕ ಪ್ರತಿ ಒಂಜಿ ಕೆಲಸ ಅನಲ್ಲ ಅಕುಲು ಉಪ್ಪೋಡು ಒಂದು ಅಂಚ 14 ಕಟ್ಟು ಅಂಚೆನೆ 16 ಸಂಕ್ರಾಂತಿ ಬೊಕ ಪಬ್ಬ ಚೌತಿ ಇಂದು ಅಷ್ಟಮಿ ಒಂದೇನು ಮಾತ್ರ ಲೆಕ್ಕ ಮಲ್ತು 14 ಕಟ್ಟು ಕೂಡ 14 ಪಬ್ಬ 14 ಪಗುವ 14 ಪಗುವ ಅಂಚ ಕೂಡ ವಿಶೇಷ ತಿಂಗಳು ಕೇಂಡ ಪುರಂದರನ್ನ ಬಾಕಿದ ಮತ್ತ ಕ್ಷೇತ್ರೋಡು ಈ ಕೋಲ ನೇಮ ಮತ ಅನಗಲ್ಪದ ಚಾಕ್ರಿ ಮನ್ಪುನಕುಲು ಮುಂಡು ಹತ್ತು ಒಂಜಿ ಶಾಲ್ ಇಡುಪೇರು ಅಂಡ್ ಮುಲ್ಪದ ಚಾಕ್ರಿ ಮನ್ಪುನಕುಲು ಇತ್ತೇಗ್ಲ ಒಂಜಿ ಕಚ್ಚೆ ಪಾಡ್ದು ಮುಲ್ಪ ಚಾಕ್ರಿ ಮೂದುಂಚಿಲ ಒಂಜಿ ಅಕ್ಲಿ ಬೈದಿನಂದು ಮುಂಡುಂಚಿಲ ಬೊಕ್ಕೊಂಜಿ ಎಂಕಲ ಮೂಲ ಮೂಲ್ತೊಂಜಿ ವಿಶೇಷದಾದ ಪಂಡ ಬಾಕಿ ದಗ್ಲುತ ವಾಚುತ ಮಲ್ಲ ಸೇತುವರೆಲ್ಲ ಜನ ದಗ್ಪುನಾಯನ ಪೂಜಾಗಿನ ಏಗೆಲ್ನ ಫಿದಾಯ್ದ ಕಂತವ್ಲು ಮಲ್ಪೋಲಿ ಅಂಡ ಎಂಕಲೆ ಮುಲ್ತುದ್ದು ಪಿದಾಯಿ ಫಾಯರ್ಲಜ್ಜಿ ಮೂರು ಜನ ಜಿರ ಪಿದಾಯಿ ದಗ್ಲು ಬಗೆಯರ್ಲಜ್ಜಿ ಪಿದಾಯ್ದ ಪೂಜಾಗ್ಲು ಬಗೆಯರ್ಲಜ್ಜಿ ಮೂಲ ಅತಿಮಿ ಅಂಡ ಬೊಕ್ಕ ದಾಲ ಪೂಜಾಗ್ಲಿ ದಾಲ ಆಜಿರ ಬಟ್ಟು ಮಲ್ತುಕೋರು ಉಲಾಯ್ ಆ ಪೂಜಾರಿ ನೇಮಕ ಮನ್ಪುನು ಪೂಜಾರಿ ನೇಮಕನು ದೈವನೇ ಅವು ನಮ್ಮ ಏರ್ಲ ಮಲ್ಪೆಗಜ್ಜಿ ದೈವ ಏರ್ಲ ನಮ್ಮ ಏರ್ಲ ಮಲ್ಪೆಗಜ್ಜಿ ದೈವ ಪನ್ನಾಗ ಅಕಲು ಅಕ್ಲಾದೆ ದೈವ ಅಕ್ಲಿಗೆ ದರ್ಶನ ಬಗಡು ಮತ್ತೆ ನಮ್ಮ ಮೂಲು ನೇಮಕ ನಮ್ಮ ಯಾಯಿ ಎಂಕ್ಲೆ ಉಂಬಿ ಎಂಕ್ಲೆ ನಮ್ಮ ನೆಟ್ಟು ಮಲ್ಪೆಗಜ್ಜಿ ಆ ದೈವ ಏಗೆ ಮಲ್ತೇನ ಅಕುಲ ಅದೇ ಬಗಡು ಅಕುಲ ದೈವ ದಗ್ತದೇ ಬಗಡು ದುಮ್ಮುದುಂಚೆ ನಡ್ತೀನಿ ಅಂಚೆ ಅದೇ ಏರ ನಮ್ಮದಾಲ ನೇಮಕ ಕೊಡಿಯಡಿಟ್ಟೆ ತೀರ್ಮಾನ ಕೊಡಿಯಟ್ಟೆ ಅವು ನೇಮಕ ದುಮ್ಮುದುಂಚಲ ವಾ ಒಂದು ವೈದ್ಯನ ದುಮ್ಮುದ ಎಂಕಲ್ನ ದುಮ್ಮುದ ಪೂಜೆಗನ್ನೇ ಖಾಲಿ ಅವಳು ಪೋ ಅಲ್ಪ ಕಂಡು ನೀರು ತೇತ್ತು ನೀರು ತೇತ್ತು ಅಲ್ತದ ಪಾಗ್ ಬರ್ತದ ಕುಡಂಜಿ ಕೊಡ್ಡು ಅಲ್ಲ ಬಡವಗು ಬಾಪು ತಿನ್ನೊಂತ ಹೋಗಿ ಅಪ್ಪ ದುಮ್ಮುದ ಇಲ್ಲ ಮೂಲ ಇಲ್ಲ ಕಮ್ಮಿ ತಿನ್ನೊಂತಿ ಅಲ್ತದ ಖಾಲಿ ಕೋಮ ನೋಡು ಪಾಗ್ ವೈದ್ಯ ಹೋಗಿದೆ ಹಾಗೆ ಮೂರು ಮಾತೆಗಳ ಉಂತಾದೇವ್ರಿಗೆ ಆಗಪ್ಪ ಪಾಗ್ ವೈದ್ಯ ಹೋಗಿದೆ. ಅಲ್ತು ಬಕ್ಕ ಮಾತ್ರ ಎಂಕುಲು ಮೂಲು ಉಂತಾದೆ ಮಲ್ಪುನು ದಿಮಾಜಿ ಪೂಜಾಗ್ನ ಇತ್ತೆ ಮುಂಡದ ಪೂಜಾಗ್ನ ಮತ್ತೆ ಮೂಲು ಉಂತಾದೆ ಐಟ್ ಅಕ್ಲೆ ಅಕ್ಲೆ ದರ್ಶನ ಬಾಗ ದರ್ಶನ ಬಾಗಂದೆ ಆಗಚ್ಚಿ ಅತ್ತೆ ಬಾಕಿದ ಕೊಡ್ದಲ್ಲ ಕಚ್ಚಿ ದೊಂಪದ ವಲ್ಲಿ ಪನ್ಪಿನ ಚಿತ್ತನ ಒಂಜಿ ಕಟ್ಟಲ ಇತ್ತೆಗ್ಲ ಮುಂದುವರಿಯುಂಟು ಅವು ಪನ್ನಗ ಆಗ ಒಂಜಿ ಗಡುವಾಡು ನೇಮ ಪನ್ನಗ ನಮ್ಮಂಜಿ ಅಂಚೆ ನಮ್ಮಂಜಿ ಹೊಸ ಪುದ್ದಾಗ ನಮ್ಮ ಈ ಹೊಸ ನಮ್ಮ ಉಣ್ಪಣ ಅಂಚನೆ ಆಗೊಂಜಿ ಹೊಸತ್ತು ಪುದ್ದಾಗ ಲೆಕ್ಕ ಆಯ್ತು ಪುದ್ದಾಗ ಉಂದು ಅವು ನಮ್ಮ ಬಂಡಿರ್ದು ದುಂಬು ಅಂದು ಬಂಡಿದ ಒಂಜಿ ತಿಂಗಳು ದುಂಬು ಗಡುವಾಡು ನೇಮ ಗಡುವಾಡು ನೇಮ ಗಡುವಾಡ್ಡ ಅವಳು ಐಕೆ ಗಡುವಾಡು ಕಂಡ ಬನ್ಪಿನ ದೊಂಪದ ಬಲ್ತ ಕಂಡು ಮಾರಿ ಗಿಡ ಪುನಃ ಪುರ ಅಂದು ಮಾರಿ ಗಿಡ ಪುನಃ ಇತ್ತು ಅದು ಮಾಗಿ ಪೂಜೆ ಬೇತೇನೆ ಉಂಡು ಆಂಡ ಬೊಕ್ಕ ನಂಗೆ ಈ ಕಾಲ ಕಷ್ಟೋಗು ಮಾತಂದು ಅದು ಮಾಗಿ ಪೂಜೆ ಐತೆ ಮಲ್ತಂದು ಪೋಪಿನಿ ಇದಿನ ಮಾಗಿ ಪೂಜೆ ಬನ್ಪಿನ ಬೇತೇನೆ ಆವಡು ಬೇತೇನೆ ಮಲ್ಪೆಗಂಡು ರಾಶಿ ಪೂಜೆ ಪಾಡ್ದು ರಾಶಿ ಪೂಜೆ ಪಾಡ್ದು ಇಂಬೈತು ಬೇತೇನೆ ಮಲ್ಪೆಗಂಡು ಐಕು ಮಾ ಅಕುಲು ದಲ್ಸಂದಕುಲು ಕೂಡ ಐಕು ಬೇತೇನೆ ಬಗಂಡು ಅಕುಲು ಮಾತ ಐಕು ಪೂಜೆ ಮಲ್ಪುನಕುಲು ಅಕುಲು ಬತ್ತದ ಅವು ಬೇತೇನೆ ಅದು ಅವು ದುಂಬು ಅವಂತಿ ಮಸ್ತ್ ದುಂಬು ಅಲ್ಪ ಕಂಡು ಇತ್ತೆ ಅವು ಮಾತ ಅಂಚೆ ನಮ್ಮ ನಮ್ಮದು ಕಷ್ಟ ಆಯ್ನೇಕು ಮಾತ ಉಂತು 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 ಪೋಯಿನಿ ಪಣ ಆತೆ ಖರ್ಚಿಲುಂಡು ಐಕ್ ಮಲ್ಪೆ ಅಂಚೆ ಉಂತು ದಿನ ಇತ್ತೆ ಮಾಗಿ ಪೂಜೆ ನೆಟ್ಟೆ ಪೋಪಿನಿ ಪಣ್ಣ ನೆಟ್ಟೊಂಜಿ ವಿಶೇಷ ದಾನ ಪಣ್ಣಗ ಆಗ ಪಣ್ಣಗ ಪುದ್ದಗ್ದ ನೇಮ ಪನ್ಪಿನ ಕಾಯಗ ಆಗ ಆಣಿದ ದಿನಕ್ಕೊಂಜಿ ಅಗಿತ ಆವಾಗ ಕೋಗಡೊಕಲು ಪೂಜಾಗ ನೆಲ್ಲದಕಲು ಮಲ್ತು ಕೋಗಡು ಸೇಮೆ ದಡ್ಡೆ ಮಲ್ತು ಬಲಸೋಡು ಜುಮಾದಿಗ ಗಡ್ಡೆಕ್ಕಲ ಜುಮಾದಿ ಬಂಟ ದುಮ್ಮಿನಾನಿ ಮುಂಡದಾಗಲ ಮಣದಾನಿ ದಿಮಾಜಿ ಬಂಟಾಗಲ ಅವು ಗಡ್ಡ ದಿನೊಟ್ಟು ಅಗ್ದ ಮುಡಿಯುತ್ತ ಸೇಮೆ ದಡ್ಡೆ ಮಲ್ತು ಮಲ್ತು ಕೋಗಡೊಕಲು ಅವು ಒಂಜಿ ಅಕೂಲೆ ಮಲ್ತು ಕೋಗಡು. ಪುರಂದರನ್ನ ಮುಲ್ವ ಪ್ರಧಾನವಾಗಿ ಚಿತ್ತನ ಸ್ಥಾನೊಪ್ಪು ಮುಡದಾಯಗ್ ವೈದ್ಯನಾಥಾಗಿ ಬೇತೆ ಸಪರಿವಾರ ದೈವಲ್ಲ ಮುಲ್ಪ ನೆಲೆಯಾತಿರ ಪನ್ಪಿನ ಕೇನ್ ಎಂಕುಲು ಅಕುಲು ಸುಗು ಮುಂಡದಾಯಿ ಅಲ್ತು ಒಕ್ಕ ದಿಮಾಜಿ ಬಂಟಿ ಮೈಸಂದೈ ಜಾಗಂದೈ ಕೊಡಮಂದೈ ಪಿಲ್ಚಾಮುಂಡಿ ಬಂಡಿರಾಮೆ ಆ ಬಂಡಿರಾಮೆ ಬಂಡ ಬಂಡಿರಾಮೆ ಬಣ್ಣಗ ದುಂಬು ಇಂಚಿನಿ ಮೂಲು ಚಾಕಿ ಮಲ್ತು ಅಂತೀನಿ ಹಾಗೆ ಚಾಕಿ ಮಲ್ತೊಂದು ಪುನಗ ಅವು ದಾದನ ಆಯರ ವ್ಯತ್ಯಾಸ ಬತ್ತಿನೆಟ್ಟು ದೈವದ್ಲ ತಪ್ಪಾಂಡ ಆಯರ್ಲ ತಪ್ಪಾಂಡ ದಾದನ ಗೊತ್ತುಂಜಿ ಅಂಚೆ ಆಯನ ಮಾಯ್ಕ ಮಲ್ತದ್ದು ಅಲ್ತು ಬೊಕ್ಕ ಆಯಗೊಂಜಿ ಮೂಲು ಸ್ಥಾನಮಾನ ಕೊತ್ತೀನಿ ಆ ಪಾತಿಮಾಗ ಎಂಚ ಒಂಜಿ ಸ್ಥಾನ ಕೊತ್ತುನ ಅಂಚನೆ ಆಯಗ್ಲ ಮೂಲ ಒಂಜಿ ಸ್ಥಾನ ಅಂಚೆ ಮೂಲು ದೈವಗಾನಗ ಆಯಗ್ಲ ಒಂಜಿ ಇಲ್ಲೇ ಕಟ್ಟೋ ನೇಮ ಆಯಗಂಡು ಆಯಗ್ಲ ನೇಮ ನೇಮ ಉಂಡು ಆಯಗ್ಲ ಬಂಡಿರಾಮೆ ಬಂಡಿರಾಮೆ ಬಂಡಿ ಆ ಪುದರಿಂಗುಳು ಬೇತವಲ್ಲ ಕೇಂದ್ರ ಬಂಡಿ ಆಯನೊಂಜಿ ಮೂಲು ಕಾಣೆ ಕಾಣೆ ಮಾತೆಕಲಾದ ಆಯಗ್ಲ ಒಂಜಿ ನೇಮ ಉಂಡು ಅದೇ ಹಾಂ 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 ಒಂದು ಮುಲ್ತ ಬಂಡಿ ವಾ ತಿಂಗಳು ಡಾಪಿನಿ ಪುರಂದರನ ವಾ ತಾರೀಕು ದಾನಿ ಪನ್ನಗ ಎಂಕಲ್ನ ದೊಂಪದಲ್ಲಿ ಪನ್ನಗ ಈ ಡಿಸೆಂಬರ್ ಡಿಸೆಂಬರ್ ಪನ್ನಗ ಎಂಕಲ್ ನಮ್ಮ ತುಳುತ ಪೆಗಾಗ್ದ ತಿಂಗಳು ಉಂದು ಪೆರಾರ್ದೆ ಪೆಗಾಗ್ದೆ ಡಿಸೆಂಬರ್ ಡಾವಡು ಅಂಚೆನೆ ಪುಂತೇಳ್ಬೋದು ಮಾಯಿ ಬಾಗಡು ಮಾಯಿದ ಸಂಕ್ರಾಂತಿಗೆ ಸಿಂಗೋಡೆಗೆ ಮೂಲು ಕೊಡಿಯದ್ದು ಬಂಡಿ ನೇಮ ಸುಗುತ್ತ ನೇಮ ಅವು ತಾರೀಕು ದಾನಿ ಆಪಿನಿ ಬಂದು ಅವು ಹೆಚ್ಚ 13 14 13 14 ಬಾಗಿ 14 ಫೆಬ್ರವರಿ ಫೆಬ್ರವರಿ 13 14 ತಾರೀಕು ಬೊಕ್ಕ 14 15 ಬಾಗಿ ನಮ್ಮ 27 28 ಬತ್ತಂಡ ಅವು ಗಡ್ಡು ಏಪನ ಬಾಗ್ಪುಂಡು ಅವು ಅಪ್ಪಾಗ 14 15 ಬಾಗ್ಪಿನಿ ಇದನ್ನು ಹೆಚ್ಚ ಬಾಗ್ಪಿನಿ 13 ಎಕ್ಕಿ ಅತ್ತೆ 13 ಕೇವಲ ಹಿಂದೂ ಮಾತ್ರ ಅತ್ತಿಗೆ ಇಡೆ ಬರ್ಪುನು ಸರ್ವ ಧರ್ಮದಕುಲ್ಲ ಬರ್ಪೇರಿಗೆ ಪುರಂದರನ್ನ ಅಗ್ಲೇರ್ ದಾಪನ ಚಿತ್ತನ ಪರಕೇನ ಅತ್ತನ ನಾಣದ ಅದಾನಲ್ಲ ಕಾಣಿಕೆನ ಮುಲ್ಪ ಸಂದಾಯಿತ ಮನ್ಪೇರಿಗೆ ಪ್ರತಿ ವರ್ಷ ಅಲ್ಲ ಅವೇ ಪಣ್ಣಗ ದುಂಬುದಿಂಚಲ ಮೂಲು ಪಣ್ಣಗ ಮೂಲು ಎಂಕ್ಲಿ ನಿಗೇಟು ತಿನ್ ದುಂಬುದಿಂಚಲ ಎಂಕ್ಲಿಗೆ ಈ ನಮ್ಮ 74 ಬೊಲ್ಲೋದು ಒಕ್ಕ ಇಜ್ಜಿ 5 ಮುಯ್ತಿನ ಎಂಕ್ಲಿ ನೆಟ್ಟಿ ಮುಕ್ಲೆ ಪಗ ಜಾತ್ ಅಕ್ಲಿ ಎತ್ತೀನಿ ಅಕ್ಲಿ ಅಂಡ ಅಪ್ಪಗಳು ಅಕ್ಲು ಎಂಚಿನ ಕೆಲಸ ಪಂಡಲ ಮೂಲು ಬತ್ತು ಕೆಲಸ ಮಲ್ತೊಂದು ಅಕ್ಲು ಮಲ್ತು ಮಾತ ಉಪಕಾರ ಮಲ್ತು ಅಂತಿನ ಅಕ್ಲಿ ದುಂಬು ಇಂತ ಎಂಕಲ್ನ ಅನ್ನದಾನ ಶುರು ಆದ ಇತ್ತು ಒಂಜಿ 10 40 ವರ್ಷ ಆಣು ಮೂಲು 40 ವರ್ಷ ಮುಟ್ಟಾಣು 45 ದುಂಬು ಮಾತ ಅನ್ನದಾನ ಇತ್ತಿಚ್ಚಿ 5 ಮಾತ ಮೂಲು ಇಂಚೇನೆ ಇಲ್ಲಲ್ ಬತ್ತನ ಮೂಲು ಬತ್ತದು ದಾಳಜ್ಜಿನ ಮುಲ್ತ ಇಲ್ಲಲ್ ಬತ್ತು ಒಂಜಿ ತೆಲಿ ಬಗ್ದಾಂಡಲ ಒಂಜಿ ಪೋಡು ಅಕ್ಲ ಮೂಲು ಬತ್ತ ದಾಳ ಬತ್ತಿನ ಅಕ್ಲು ಇತ್ತೆಲ್ಲ ಕಂಚಿಲ್ಲ ಜೋಕುಲು ಪ್ರಥಮ ಅಕ್ಲು ಈಗ ಬತ್ತದವಳು ಒಂಜಿ ಬಟ್ಟ ಬಾಜಿಯಲ್ಲಿ ಬಂಡ ಅವಳು ತೆಲಿಗೆ ಹೋಗೋಡು ಅಕ್ಲು ತೆಲಿಗೆ ಹೋಗ್ದು ಪೋಡು ಕಂಚಿಲ ಆಯ್ಬಕ್ಕ ಜೋಕುಲು ಬತ್ತವಳು ತೆಲಿ ಬಗ್ದು ಪೋಡು ಮಾತ ಅವು ಅಣ್ಣ ಅವು ಆಯನ ಮಗ್ದಿಂದ ಅಕ್ಲಿ ಲೆಕ್ಕ ಆಯಿಲ್ಲದ ತೆಲಿ ಬಗ್ದು ಪೋಡು. ಪುರಂದರನ್ನ ಈ ಮುಳೂರು ಮುಡದಾಯ ಕ್ಷೇತ್ರದ ಕಾರಣಿಕದ ಕಥೆ ನೀರಿನ ಬಾಯರ್ದಿಂಗುಲು ಕೇಂದಾಂಡು ಸಾವಿರ ಸಾವಿರ ಜನ ಮೊದಲು ಇತ್ತೆಗಳ ಪನ್ಪುನ ಚಿತ್ರ ಒಂಜೇ ಪಾತ್ರದ ಅದಪ್ಪ ಕೆನಗ ಈ ಕ್ಷೇತ್ರಗೂ ಬತ್ತದು ಕೈ ಮುಗಿಂಡ ಎಂಕಲ್ನ ಒವ್ವೇ ಒಂಜಿ ಆ ಕಷ್ಟನ ಪರಿಹಾರ ಮಲ್ದೇರ ಪನ್ಪುನ ಚಿತ್ರನ ಒಂಜಿ ಪುರಪು ಪುಗಾರ್ತೆ ಉಂಡು ಅಂಚಾದು ಬಾಕಿದ ಭಕ್ತರಿಗಳ ಮುಲ್ಪ ಬರಡು ಪನ್ಪುನ ಚಿತ್ರನ ಆಕಾಂಕ್ಷೆ ಪುನಗ ಎಂಚ ಒಂಜಿ ಸಾದಿ ಪಂದು ಪುರಂದರ ಬಾಕಿದ ನಮ್ಮ ವೀಕ್ಷಕರಿಗೆ ಬರೋಡಂಡ ಈ ಕ್ಷೇತ್ರ ಬರೋಡಂಡ ಕುಡ್ಲಾರ್ದು ಬರ್ಪಿನಕ್ಲಿಗೆ ಕುಡ್ಲಾದ್ದು ಬಾಗ್ಪಿನಕ್ಲಿ ಕುಡ್ಲಾದ್ದು ಬತ್ತ ಅನಗ ನಮ್ಮ ನಮ್ಮ ಸುದೆ ಕಡಪುಣನೇ ದುಮ್ಮುದಕ್ಲಿ ಎಲ್ಲ ಗೊತ್ತಾಪುಂಡು. ದುಂಬುದಾಗ್ಲಿ ಮತ್ತೆ ತೆರಿ ಅಂದ್ ಬಸ್ಡ್ ಬಣ್ಣಾಗ ಆಂಡ್ಲ ಕೂಡ ಸಂಘ ಕಡತು ಜಪ್ಪುಲೇ ಬಂಡ ಜತ್ತು ಅಂತೀರಿ ಇಂಚಿದ್ದು ಬಣ್ಣಾಗಲ ಅಂಚೇನೆ ಬಣ್ಣಾಗ ಸಾನ ತೋಜುನು ದೈವ ಇತ್ತೆ ಒಂಜಿ ಎಂಕಲ್ನ ಅಂತೆ ವಾಲ ಅಡ್ಡ ಬತ್ತದು ಒಂಚೂರು ಅಡ್ಡ ಇಜಿನ ದುಂಬು ಇಡೀ ಹೂ ಮಾಗೋಡು ಬಣ್ಣಾಗ ದೇವಸ್ಥಾನ ಸಹ ದೈವಸ್ಥಾನ ಒಂಜಿ ತೋಜುಂತರು ಪೊರ್ಲುಡು ಅಂಚೆ ಬಣ್ಣ ಇಂಚಿದ್ದು ಬಗ್ಗೆ ಬಂಗಾವಂತಜ್ಜಿ ಸಾನ ಸ್ಥಾನ ಮನ ತೋಜುನು ಬೊಕ ಇತ್ತೆ ಮಾತ ಬಸ್ ಅದು ದುಂಬು ಮಾತ ನಡತು ಬಗ್ಪಿನ ಜನ ಕಂಡಪಟ್ಟೆ ಇತ್ತಿ ಇತ್ತೆಲ್ಲ ಎಂಕುಲು ಪಂಡದ ಬಗ್ಪಿನ ಜನಕುಲು ಕಮ್ಮಿ ಪನಂದೆ ಬಗ್ಪಿನಕುಲು ಜಾಸ್ತಿ ಜಾಸ್ತಿ ಪನಂದೆ ಬಗ್ಪಿನ ಜನಕುಲೇ ಮುಳು ಜಾಸ್ತಿ ಆಯ್ತು. ಪರಮ ಪವಿತ್ರ ವಾಣಿಚಿತನ ಕ್ಷೇತ್ರ ಗುರುಪುರ ಮೂಳೂರು ಮುಂಡತಾಯ ಆ ದೈವದ ಕ್ಷೇತ್ರದಾದೊಂಡು ತುಲೆ ಕಾರಣಿಕದ ಕಥೆದಾದೊಂಡು ತುಲೆ ನಿನ್ನ ಮಾತೆಲ್ಲ ನಮ್ಮ ಪುರಂದರ ಮಲ್ಲಿ ಮೇರನ ಬಾಯಡ್ದಕ್ಕೆ ಏನೊಂದು ಬತ್ತ ಸುರುಕಾದ ಪುರಂದರನ್ನ ಈ ಒಂಜಿ ಪೊರ್ತುಗು ಇರೆಗೆ ಎಂಕಲ್ನ ತಂಡದ ಪರವಾದ ಸೊಲೈತು ಸೊಲ್ಮೆನ ಸಂದಾಯ್ತಮ್ಮ ಅಂತಂದಲ್ಲಿ ಈ ಒಂಜಿ ಕ್ಷೇತ್ರನ ಪರಿಚಯ ಮಲ್ತು ಕೊರ್ನೈಕ್ ಒಂದು ಇನಿತ ಯಜ್ಞದ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಎಪಿಸೋಡ್ ನಿಕ್ಕಲು ಮಾತೆಲ್ಲ ತೂತಾಂಡು ನನ್ನ ದುಂಬುದ ಎಗ್ಗೆಡು ಕೊಡೊಂಜಿ ನಮ್ಮ ತುಳುನಾಡದ ವಿಶೇಷತೆ ಐತ ಒಟ್ಟಿಗೆ ವಾಂಡಲೊಂಜಿ ಕಾರ್ಣಿಕದ ಜಾಗೆಲು ಅತ್ತನಾಡು ಎರಾಂಡಲವರಿ ಸಾಧನೆ ಮಲ್ತೊಂದುಲ್ಲಿ ಪಂದಿತ್ತನಾಡು ಆ ಸಾಧಕನ ನಿಕ್ಲಿಗೆ ಪರಿಚಯ ಮನ್ಪುಣ ಚಿತ್ರನ ಎಲ್ಲಿಯ ಪ್ರಯತ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಎಂಕುಲು ಮಂತಂದುಲ್ಲ ಅಂಚಾದನಿಕಲ್ನ ಪ್ರೋತ್ಸಾಹದಾದೊಂಡು ತುಲೆ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮಿತಿ ಏಪಗಲಿಂಚನೆ ಉಪ್ಪಾಡು ನನ್ನೂರು ತಿಕ್ಕಗ ಆತನಟ ಮಾತಿರತ್ತು ಒಂದು ಪುಲೆ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮ ಚಾನಲ್ ಜೈ ತುಳುನಾಡು.